ತುಲೆ ಕೇಕ್ ತಿಂದು ತಿಂದು ಈ ತುಂಡು ತುಲೆ ಎರಡು ಮೂಜಿ ಬೆಲ್ಲ ಬುಗೊಂಜಿ ಶೂಟ್ ತುಲೆ. Guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರು? ಹುಷಾರುಲ್ಲಾರ? ಅಂಡು ಚಾಪುರ ಪರ್ದು ಎಣ್ಣೆ ಚಾಪುರ ಪರ್ದು ಹತ್ತಿಚಿ ನನ್ನ ಓಡು ಇತ್ತೆ ಚೂರ ಅರ್ಥದ ಕ್ಲೀನ್ ಮಂತ್ ಬತ್ತೀನಿ. ಅಂಚೆನೆ ಇತ್ತೆ ದಾದ ಪಂಡ ಕೋಟೆ ಫುಲ್ ಗಮ್ಮತ್ತಾಂಡು ತುಲೆ, ರಾತ್ರಿ ಫುಲ್ ಗಮ್ಮತ್ತಾಂಡು, ಜಾಲ್. ಅಂಚೆನೆ ಕಜ್ಜು ಮಧ್ಯಾಹ್ನ ಅವು ಎತ್ತುಂಡು ಕೋರ್ದು ಸುಕ್ಕ ಬುಕ್ಕ ರಸ ಅಂಚೆನೆ ಉಂಡು ಅಂತಣ್ಣ. ಸಾರಿಜ್ಜಾತ್ ಸುಕ್ಕ ಅಂತಣ್ಣ, ಐಕೋಸ್ಕರ ಒಂಚೂರು ಟೊಮೆಟೊ ಸಾರು ಮನ್ಪುನಂದು ದಾಲೆಜ್ಜಿ ಸಾರು ಟೊಮೆಟೊ ತಾಲಿಜ್ಜಿ, ಸಿಂಪಲ್ ಅದು. ಒಗ್ಗರಣೆ ಬಡ್ಚಿ ಅಮ್ಮ ಬಂಡೀರು, ಅಮ್ಮ ಕಾಲ್ ಮಂತ್ ಕೇಳ ಅಮ್ಮಡ ಕಜ್ಜು ಅಂದ್ಬಿಡು. ಐಕ ಅಮ್ಮ ಬಂಡೀರು ಖಾಲಿ ಒಂಜಿ ಸಾರು ಮಂತ್ ಬಿಡು, ಒಗ್ಗರಣೆ ಪೂರ ಪಾಡ್ಸ ಅಂಚನೆ ಮಂತ್ ಬಿಡೋದು. ಅಂಚಿತ್ತೆ ಸಾರು ಮಂತ್ ಫಸ್ಟ್ ಬಿಟ್ಪೆ. ಬೊಂಪ ಕೊಡಿ ಕೋರಿ ತಿನ್ನತ್ತ ಇಟ್ಟು ಜಾಸ್ತಿ ಅನುಪ ಬೇನೆ ಒಂದು ಪೊಕ್ಕೆ ಅದು ಫುಲ್ ಬಾಯ್ತಲ್ಲ ಯಾವಂದೇ ಇಜ್ಜಿ ಕೂಲಿದ ಕೈತಲ್ಲ ಅದನ್ನಪ್ಪ ಪಾತೆರ ಪೂಜೆ ಉಲ್ಲ ಕಾಂಡ ಬ್ರಷ್ ಗಣಕ್ತೇರು ಬರ ಬರ್ಪುಡು ಬಾಯ್ತೆ ಮಾತ್ರ ಕಣರ ಬಂತೆ. ಅಂಚಿತ್ತೆ ಅಮ್ಮ ಕಣ ಪೇರು ಬಂತೆ ತಾವು ಬರೋಡು ಬುಕ್ಕ ಟೆಬಲ್ ಒಂಜಿ ಬುಕ್ಕದಾದ ಪಂಡ ಫ್ರಿಜ್ ಇರ್ತುಲಿ ಕೇಕೆ ಎತ್ತುಂಡು ತುಕಬಲ್ಲಿ. ತುಲೆ ಕೇಕ್ ತಿಂದು ತಿಂದು ಈ ತುಂಡು ತುಲೆ ಪೂರ ಕಿಟ್ಕ್ಯಾಟ್ ಪೂರ ತಿಂತೇರು. ಬುಕ್ಕ ಕೆಲವರು ಕೋರ್ದ ಕಚ್ಚಿ ಪೂರ ತಿಂತೇರು. ಜ್ಯೂಸ್ ಒಂಜಿಲ್ಲ, ಖಾಲಿ ನೀರುಂಟು ಕಾಲಿಂದ. ಯಾನೊಂಜಿ ಎಲ್ಲೆ ತುಂಡು ತಿತ್ತು ಮುಲ್ಪ ತಿಂಕ ಅಂದಿತ್ತೇನೆ. ಫ್ರಿಜ್ದ ಖುಷಿ ಆಪುಂಡು ಖಾಲಿ ಬನ್ನಾಗ ಟೊಮೆಟೊ ಪೂರ ತಿಪ್ಪುವ. ಟೊಮೆಟೊ ಒಂಜಿ ಟೊಮೆಟೊ ಅಂತರ ಟೊಮೆಟೊ ಅಂದಿಪ್ಪುಗ ಬಸ್ಸೆ. ಆಮೇಲೆ ನೀರಿಗೆ ಇದು ಸಣ್ಣ ಸಣ್ಣ ಕೊಡಿಂಚನ ಬರ್ತಿರದ ಕೇಕ್ ಪೂರ ಮುಗಿಂಡ ಪೂರ ಆತೆ ಉಪ್ಪುನೆ ಏ ಚಿತ್ರ ಒಂಜಿ ಕೆಜಿ ಸಣ್ಣ ಒಂಜಿ ಕಿಟ್ಕ್ಯಾಟ್ ಕಿಚ್ಚು ಅಡ್ಡ ಮಜ್ಜೆ ಇತ್ತಂಡೆ. ಕೋಡ್ ನೈಟ್ ಏರ್ಲ ತಿಂತೀರ ಪಂಡ ರಾತ್ರಿ ಚೀಪೆ ತಿಂದ್ರೆ ಆಪುಜಿ, ಒಂಜೊಂಜಿ ತಿಂದು ತಿಂತೀರಿ. ಆನಂತು ಕಿಟ್ಕ್ಯಾಟ್ ತಿಂತೀನಿ ರಡ್ಡು ಮುಂಚೆ ಆತ ಅವಳು ಜಾಸ್ತಿ ತಿಂತಿ ಚೀಪೆ. ಬುಕ್ಕ ಒಣಸ್ ಮಣ್ಪೆರ ಅಪ್ಪುಜಿಂದ ಅಂಚ ಕಾಂಡಲಕ್ಕದಕ್ಕೆ ಫ್ರಿಜ್ ತುಪ್ಪಕ್ಕೆ ಅವು ಪೂರ ಅದೇ ಇದೆ ಮೇಕಳೆ ಏರು వచ్చి ಖಾಲಿ ಪೂರ ಮಂದಿತ್ತೇರಿ ತಾತೆ ಕೇಕ್ ಉಪ್ಪುನಿ ಎಲ್ಲ. ಅಂಚೆ ಬುಕ್ಕ ಎಣ್ಣೆ ಜ್ಯೂಸ್ ಅಂಚೆ ಈತ ಮಲ್ಲ ಬಾಟ್ಲ್ ಜ್ಯೂಸ್ ತಿತ್ತ ಕಾಂಡನಿಗೆ ಇಜ್ಜೆ ಇಜ್ಜಿ ಕಾಂಡದ ಕೋಡೆ ನಿಜ್ಜನೆ ಅನಾಡು ಅಂತೆ ಪೂರ ಖಾಲಿ ಮಂದಿ ಯಪ್ಪ ಬೇಕಾದ್ರೆ ತುಲೆ. ಸಣ್ಣ ಸಣ್ಣ ಅಮ್ಮಗೆ ದಾದ ಗಿಫ್ಟ್ ಕೊರೆ? ನಿನ್ನ ಗಿಫ್ಟ್ ಮಾತ್ರ ಬಾಕಿ. ಸೀರೆ. ಉಂಡು. ಎಲ್ಲಾರ್ಕೊಂಡು. ಅಂದ ಆನ್ಲೈನ್ ಆರ್ಡರ್ ಬಂದ ಅಂಚ ತುಲೆ ಸಣ್ಣ. ಒಳ್ಳೆ ಸೀರೆ ಬಂದಾಗ. ಅಯ್ಯೋ, ಸಿಂಪಲ್ ಅದನ್ನು ಸಾರು ಮತ್ತು ಬರ್ಪೆ. ಸತ್ಯ ಕಾಪಿ ಆಯ್ತು, ಕಾಪಿ. ಹ್ಞೂ. ಕೂಳಿಗೆ. ಕುಳೂರು. ಬರಲ್ಲ. ಹಾಂ. ಬಾಯ್ ಮಾಡ್ಸು ಆಯ್ ಬಲ್ತುಂತೆ ಪಿರೌಡು. ಇಲ್ಲ, ಯೂಟ್ಯೂಬ್ ಬಿಡು ಬರ್ಪತ್ತಲ್ಲ ತೂರ ಪೋದಿಲ್ಲಾಗವ. ತುಫಾನ. ಹ್ಞೂ, ಚೈತ. ಹೊಸ ಸಬ್ಸ್ಕ್ರೈಬರ್ ಅಪ್ಪುಲಿ. ಮೂರ್ದು ಪೂರ. ಮೂರ್ದು ಪೂರ ಅಂಡಿ ಇತ್ತೆ ಬಗ್ಗೆ ನಾಳೆ ದಿನಕ್ಕೆ ಇತ್ತೆ ಕಾಲಿಂದ ನೆಂಚಿನ ಮಾಡ್ಬಿಟ್ಟು ಪಂಡ ನೆಕ್ ಎಣ್ಣೆ ಪೂರ ಪಾಟ್ರಿಜ್ಜಿ, ಎಣ್ಣೆ ಒಗ್ಗರಣೆ ಪೂರ ಕೊದಾಲ ಕೊರ್ರಿಜ್ಜೆ. ಇತ್ತೆ ನೆಕ್ ರಡ್ಡ್ ಬೆಳ್ಳುಳ್ಳಿ ಬುಕ್ಕೊಂಜಿ ಶುಂಠಿ ಬೋಡು ಅವೇನು ಮೂರ್ದು ಅಂಚೆನೆ ಪಾಡ್ದು ಚೂರು ನೀರು ಬಾರ್ದು ಬೇರ್ದು ಆತೆ sir, simple sir. ಅಮ್ಮಗ ಅವು ಮಸ್ತ್ ಇಷ್ಟ ಒಗ್ಗರಣೆ ಪಾಡ್ತಿರ್ದು. ಸಿಂಪಲ್ ಅದು ಹಾಕು ಮುಂಚಿತ್ತೆ ಫಸ್ಟ್ ಪೂರ ಪಾಡ್ದು ಬರ್ಪೆ. ವಿಡಿಯೋ ಮನ್ಪೆರ ಆಪುಜ ಉದಾ ಪಂಡ ಮುಲ್ಪ ಲೈಟಿಗ್ ಈ ಸೈಡ್ ತುಲೆ ಬ್ಲ್ಯಾಕ್ ತೋಜುಂಡು, ಅಂಚದ ಅವು ಸಮ ತೋಜಿ ಐಕೋಸ್ಕರ. ಎರಡು ಮೂಜಿ ಬೆಳ್ಳುಳ್ಳಿ ಬೊಕೊಂಜಿ ಶುಂಠಿ ಅವೇನು ಗುದ್ದುಗ ಮೂರನೇ ಬರ್ಚು ಗುದ್ದು ಬಾಡ್ಗ ತುಲೆ ಪೂರ ಪಾಡು. ನಂಚ ಕಜ್ಜಿ ಪುಚ್ಚ ಮಲ್ತೀನಿ. ಕಜ್ಜಿ ಪುಡ್ತುಲ್ಲೆ ಕ ಪೀಸ್ ಉಂಡು, ಒಂಜಿ ಚೂರು ರಸ ಇಜ್ಜಿ ತುಲೆ. ಪೀಸ್ ಮತ್ತು ಸುಕ್ಕಲ ಕಾತನ ಒಂದು ರಸ ನಿಜ ಅದು ಅವು ಈತೆ ತುಲೆ ಸುಕ್ಕದ ಸುಕ್ಕ ಉಂಡಿತ್ತು. ಬೆಚ್ಚ ಮಂದೀನಿ ಮಂದೀನಿ ಟಿಯರ ಒಂಜಿ ಸುಕ್ಕಲ ಕಾತನ ರಸ ನಿಜವಾದ. ಬುಕ್ಕ ದಾದ ಪಂಡ ಕೊಡ ಇಡ್ಲಿಲ ಒಂದು ಸೇಮೆಲ್ಲ ಕಂತಿರೋದು ಐಕೆ ಮುಗಿತೀರ ಮೀನು ಪಾದ ಪೀಸ್ ಪೂರ ರಾತ್ರಿ ತಿಂತಿದ್ದೀರಿ ಅಂಚಾದ ಇತ್ತ ಐಕೆ ಹೆಂಗೆ ಬಣ್ಣಲ್ಲ ಬೋಡಿತ್ತು ಚೂರತೆ ಮಣ್ಪಿನ ಸಾಂಬಾರು ಒಂದು ಟೊಮೆಟೊ ಸಾ ಐಕೋಸ್ಕರ ದಿಕ್ಕು ದಿಕ್ಕು ಎಂಥವ್ರ ಬತ್ಪೆ ಆತೊಜ್ಜಿ ಅವು ಲೈಟ್ ಲೈಟ್ಗೆ ಹಾಕು ಲೈಟ್ ಏ ಸಣ್ಣ ಸಣ್ಣಲಿಗೆ ಪಾಟಿಯೇ ಪೂರ ಮಿಕ್ಸ್ ಮಂತ್ ಇತ್ತೆ ನೆಕ್ ದಾದ ಪಂಡ ಒಂದು ಕೊತ್ತಂಬರಿ ಪೊಡಿ ಒಂಜಿ ಸ್ಪೂನು ಬೊಕ್ಕ ಚೂರು ಮುಂಚಿದ ಪೊಡಿ ಖಾರ ಬೊಕ್ಕ ಒಂಜಿ ಸ್ಪೂನು ಬೊಕ್ಕ ಒಂತೆ ಜೀರಿಗೆ ಪೊಡಿ ಮಂಜಾಲ್ ಒಂತೆ ಪುಲಿ ಪಣ್ಣಂದ್ರೆ ಪುಲಿ ಮಸ್ತ್ ಬೊಡ್ಚಿದ ಪಣ್ಣಂತೆ ಉಂದು ಟೊಮೆಟೊ ತಾತೆ ಇದ್ರ ಪಾಡ್ತೆ ನೀರು ಪಾಪೆ ಪಾಡ್ದು ಮಿಕ್ಸ್ ಮಾಡ್ತಾರೆ ಚೂರು ನೀರು ಇತ್ತಂದ್ರೆ ಗ್ಯಾಸ್ ಹತ್ತಿ ಮುಚ್ಚಳ ಖಾಲಿ ಆಗ್ತೈತೆ ಸಿಂಪಲ್ ಒಗ್ಗರಣೆ ಇಚ್ಚಿ ದಾಲಿಚ್ಚಿ ಜಸ್ಟ್ ಒಂಜಿ ಪಾದು ಬರುತ್ತೆ ಇಷ್ಟ ಮಾತ್ರೆಗಳು ಒಂಚೂರು ಅದಕ್ಕೋಸ್ಕರ ಪುಲಿ ಪುಲಿ ಅದು ಬಣ್ಣನ ಬೇಯರೆ ಅಂಚೆ ಅಮ್ಮ ಬತ್ತೇಗ ಅಂಚೆ ಚಾಯ್ ದೀಕ ನಮ್ಮ ಚಾಯ್ ಇತ್ತು ರಡ್ಡಿ ಗ್ಯಾಸ್ ಎಲ್ಲ ಒಂಜಿ ಚಾಯ ಒಂಜಿ ಸಾರ ಆತನಗ ಅಪ್ಪ ಅಮ್ಮ ಬಣ್ಣಂಗೆ ಒಂಚೂರು ಚಾಯ್ ಹೊಡೆದು ಬುಕ್ಕ ದೇವಿ ಎಲ್ಲ ಉಂಟು ಐಕೋಸ್ಕರ ಪೋಯಿ ಕೊಡಂಡು ಜಾಲಿ ತಿಂಚೂರು ಅಮ್ಮನ ಬರ್ಡೇ ಪಂಡದ ಚೂರು ಜಾಲಿ ತಿಂಚೂರು ಬೇಲೆ ಇತ್ತಿಂಡು ಇನಿ ಅಂಚ ಒಂಚೂರು ಲೈಟ್ ಇದೆ ಮುಲ್ಪ ಬೇಲೆನ ಬುಕ್ಕ ಪಿದೆ ಒಂಚೂರು ಆತೆ ಓಕೆ ಇತ್ತೆ ಕೋ ಕೋರಿ ಬಿಡ್ತಿಚ್ಚು ಕೋರಿ ಬಿಡ್ದು ಬರ್ಪೇನು ಫಸ್ಟಿಗೆ ಈ ಕೋರಿದತ್ತೆ ಹಾಂ ಕೋರಿ ಬಿಡು ಕೋರಿ ಬಿಟ್ರೆ ಪೋದು ನಾನು ಚಾಯ್ ಕೊದಿನ ಗೊತ್ತೇ ಇಚ್ಚಿ ಚಿತ್ತ ಚಾಯ್ ಬಾ ತಾತ ಪಿಚ್ಚಿನ ಅಲ್ಪ ಲಕ್ಕದುಂಡು ಅಮ್ಮ ಕೊಡ ಮಣ್ಣದೆ ಇದೆ ಪಿಚ್ಚಿಂದ ಇಡೀ ತುಚ್ಚು ನಿಂಕು ಓ ಫುಲ್ ಹಾಕಿದ್ರೆ ಈಗ ಭಾಷೆ ನಿಜಿ ಪಿಜ್ಜಿನ ಭಾಷೆ ಜನ ಪಿಜ್ಜಿನಿ ರಾಮ they ಹಾಕಿಂದೆ ಪುಡಿ ಡಿ ವರ್ಷ ಈ ಓಡಿ ಮೇಲ್ಗಳು ತುಲೆ ಏನಿ ತುಲೆ ಇಂಚಿನ ಅಂಕಳ ತುಲೆ ಹೇಗೆ ತಿನ್ನು ತಿಲ್ಲು ತಿಲ್ಲು ಲಕ್ಕದ ಸಣ್ಣ ಬಾ ದಾಯ್ತಪ್ಪ ಬೇಡ ತಿಲ್ಲು ಲಕ್ಕದಿ ನಿಕ್ಕು ಯಾಪ ಮಂಪುನ ಲಕ್ಕ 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 ಮ್ಯಾಗಿ ಯಾಲ ಸಣ್ಣ ಮಾತ್ರ ನಮ್ಗೆ ಮ್ಯಾಗಿ ಅದಕ್ಕೋಸ್ಕರ ಅಮ್ಮ ಮ್ಯಾಗಿ ಕಣಿದ್ದೀರು ಅಕ್ಲಿಜ್ಜೇರು ತುಲಿಂದ ಲಕ್ಕುನೇ ತುಲಿ ಇಂಚಿನ ಒಂಜಿ ಪುಚ್ಚೆ ತೂತಾರ ಟಿಲ್ಲು ಲಕ್ಕ ಅಮ್ಮ ಆತಲ್ಲ ಅಮ್ಮ ಅದು ತುಲಿ ಚಕ್ಕುಲಿ ನಾನು ಸಾಬತ್ ನಾನು ಬೇಲೆ ಮನ್ ಪಂಚನಿ ಲಾಂಗ್ ಬಂದ ನಿಕ್ಲೆ ವೀಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಬಾಯ್.